Hi, welcome back to my YouTube channel. ನಿಕ್ಲಾಗಿತ್ತೆ ಆಲ್ರೆಡಿ ಡೌಟ್ ಬತ್ತಿಪ್ಪು ಮಲ್ದಾನೆ ಈ ವಿಡಿಯೋಡು ತುಳುಟು ಪಾತೆರೊಂದುಲ್ಲಾಲ ಪಂದು ದಾಯ ಪಂಡ ಎಂಕ್ ಕನ್ನಡೋಡು ಮನ್ಪೆರೆ ಬಂಗ ಹಾಕೊಂಡು ದಯ ಪಂಡ ಎಂಕ್ಲ ಇಲ್ಲಲ್ದ ಫಂಕ್ಷನ್ ಮತ್ತು ಮದಿಮೆಗು ಮೆಹಂದಿಗು ಬೊಕ್ಕ ಇಂಚ ಬೇತಕ್ಲಿಲ್ಲಡು ಫಂಕ್ಷನ್ ಇಪ್ಪನಾಗ ಪೋನಾಗ ವಿಡಿಯೋ ಕನ್ನಡೋಡು ವಿಡಿಯೋ ಮನ್ಪೆರೆ ಬಂಗ ಹಾಕೊಂಡು ಐಕ್ಯ ನಾನು ತುಳು ಬ್ಲಾಗ್ ಮಲ್ಪೋಡು ಒಂದು ಡಿಸೈಡ್ ಮಾಡ್ತಿದ್ದೆ. ಇತ್ತೆ ಎಂಚ ಸಪೋರ್ಟ್ ಮಂತೊಂದು ಇತ್ತರ ನನಕ್ಲ ಅಂಚೆನ ಸಪೋರ್ಟ್ ಮಲ್ಪೋಡು ಪದ್ಯ ಅನ್ಕೇನೊನ್ವೆ ದೇ ಏನೋ ಕುಸ್ತಿತ್ತು ಲೆಗೆ ಬೈಕ್ ದ ಮಿತ್ತು ಪೋಪಿ ಅಕ್ಕ ಅಕ್ಕ ayah boleh baca baba. yang kadu maddawa hauda watna ayah pudo ayah pudo side I'll told you to
ಮೂರುಂಟವು ಎಲ್ಲ ಗಾಢ ಬ್ಯಾಡ್ರಿ ಇಂತೆ ಬ್ಯಾಡ್ರಿ ದೀಪ ಬಿಡ್ಲಿ ಚಡ್ಡಿ ಬಾರ್ದಿಜಿ ಸೇಮ್ ಸೇಮ್ వచ్చి ಒಂತಲೆ ಚಾರ್ వచ్చి ಇತ್ತೆ ಚಾನೆ ಅಪ್ಪರ ಚಾನೆ కొంచెం దీప కడిగి ముందు బత్తి కడిగి వస్తు నోరుతాన్ని ದೀಪ ಮೂಜಿ ಸಹಾಯ ಬೆಂಕಿ ಪೆಟ್ಟಿನ ಪತಂಗಡಿಗೆ ಗಟ್ಟಿ ಗಟ್ಟಿ ಪಪ್ಪಂಚ್ ಬರಡು ತಿರುಗಲಿಮೆ ಆಮೇಲೆ ಕೊನಾರು ಎಲ್ಲ ಲೈಟ್ ಲೈಟ್ ಎಷ್ಟೇ ಗಟ್ಟಿ ಬರಲಿ ತೆಕ್ಕನು ಲೈಟ್ ಇದೆ ಸಿಕ್ಕಣ ವೆರಿ ಈಸಿ ತರ್ಪೆದಾಗು ಬಗ್ಗದೆ ಬೆಲ ಬಗ್ಗದೆ ತಿಂದ ರೆಡ್ಡೆಲ್ಲ ತಿಂದೆ ರೆಡ್ ಗಟ್ಟಿ ತಿಂದು ನುಗ್ಗನ ಇರ್ತದೆ ಬಾ ನೋಡಿ ನುಗ್ಗನ ಬೇಕು ನೋಡು ಕೊಟ್ಟು ಬಿಕಾಸ್
మంచి బరసాది ಸೈಕಲ್ ಸೈಕಲ್ ಅದಕ್ಕೆ ಮಾಡೋದು ಅಡಿಗೆ ರಂಬೆಗೋ ಇದಾಯ್ತಾ ಪನ್ಪ ನಿಮಿಷ ಬರ್ಬದನಿ ವಿಡಿಯೋ ಬರ್ತೈತೆ ಇದುಂಬು ಓಪನೆ ತಂಚ ಎದುರು ಮುಂದಾಯ್ತು ಕೂಡ ಕ್ಲೀನ್ ಚಮ್ಮು ನೀರು ಕೊಂಚಮ್ ಕ್ಲೀನ್ ನೀರು ಕಣ ಇದು ಬಲೀಂದ್ರ ಪಂಡ್ಪೇರ್ ಬಲೀಂದ್ರ ವಿಡಿಯೋ ಬೋರ್ಡ್ ಜೋರು ಒಂದು ಪೇರು ಇನ್ನು ಮೋನ ಪಾಡುತ್ತೆ ಮಾಡಿ ಸ್ವಾತಿ ಹಾಂ ಬರ್ತೇನೆ ಆಂಡಿಯಾ ಪಟಾಕಿ
ini tas special Detti maka minsar maka rice jangan pura bal bal dat